ಪರಿ ಪರಿಯ ಬಿಗಗಳನ್ನು. ಇಡ್ಲಿ ಸಾಂಬಾರ್, ಇಡ್ಲಿ ಸಾಂಬಾರ್. ಅವು ಇತ್ತುಲಯ್ಯ. ಭಾರಿ ಅಡ್ಡೆ ಆಯ್ತು ನೀವು ಸಾಂಬಾರ್. ಚಾಡು. ಓ. ಮನಸ್ಸಿಗೆ ಖುಷಿ ಆಡಿ. ಈ ಸರ್ತಿದ ಬೋಂಟೆ ಉಂಡತ್ತೆ 300ದ್ದು 13 ಮುಟ್ಟ ಬಾರಿ ಶೋಕಿಟ್ಟಿದೆ ಏರಿಯಾ ನಮ್ಮ. ತನಕಾಯಿ ಹಿಡಿದು ಬಡಕಾಯಿ. ಎಂಕ ದುಂಬುದಲ್ಲ ಕಾಪುಜಿ. ದಾದವ್ಯ. ಬೋಂಟೆ ಹಿಡಿಯರೆ. ದುಂಬು ಬಾರಿ ಬೋಂಟಿದ್ದೇನೆ ನಾನು. ಅಪ್ಪ ಗಂಡ ಬಾರಿ ಬೋಂಟಿದ್ದೇನೆ. ಅಣ್ಣ ನಾನು. ನಿಕ್ಕಲ ಮನಸ್ಸಿಗೆ ಬಚ್ಚಲಾಂಡಿ. ಅಣ್ಣ ಮನಸ್ಸಿಗೆ ಬಚ್ಚಲಾತಿಜಿ, ಸರ್ರೋಗು ಬಚ್ಚಲಾಂಡಿ. ಸರ್ರೋಗು ಬಚ್ಚಲ. ಅಪ್ಪ ಗಂಡ ಈ ಕುಳ್ಯ ದಯೆ ನಿನ್ನ ಚವ್ವಾಣ ಟಿಕೆಟ್ ಬಾರಿ ಬೋಂಟಿದ್ದೇರಿ. ಅಣ್ಣ. ಹೋಗು ಅಂತ ಬಿಡ್ಕೊಂಡು ಕೆದೆಯ. ಒಂಜಿರಡ್ಡ ಓ ದನಿಕುಲೆ. ಓ. ಯಾನು ಬೋಂಟೆ ಈರು ಹಿದಾಡಿಯರತ್ತ. ಈರು 300ಗೂ ಬಾರತ್ತ, ಯಾನು 14ಗೂ ಮೋನೆ ಪಡೆದು ಬಾಯ. ಪೋಣಗ ದನಿಕುಲೆ. ದಾದವ್ಯ. ಪಿಲಿ. ಹೆಚ್ಚಿನ ಪಿಲಿಯೋ? ಅವು ಪಿಲಿ ಅಂಚ ತೂನಗ ಇಂಚನೆ ಹೋಯಿನದ್ದು. ಮುಟ್ಟಾಡೆ ಪೋಂಡು. ಅಣ್ಣ. ಮಳ್ಳೆತ್ತಿನ ಏತು ಮಳ್ಳೆತ್ತಿನ? ಅವು ಮಲ್ಲೇನು ಇಂಚನೆ ಉಂಟು. ಏತು ಮಳ್ಳೆತ್ತಿನ? ಇಂಚನೆ ಪೋದು ಅಲ್ಲಿ ಇಂಚ ತಿರುಗುತು. ಪಿಲಿ ಪಿಲಿ ತಿರುಗುತ್ತು ತುಟು. ತಿರುಗು ತೂದು ಕೊಂಡು ಸೀದ ಉಂಟು. ಪಿಲಿ. ದಯವಂಡ. ದಾಯೆ? ಪಿಲಿತ ಮನಸ್ಸು ಬಿಯನ್ನು ತಿಂದಿನದಂಡ ಈಗ ಬಂಜಿಂಜ. ಏನಾರ್ಥ ಮಲ್ಲ ಪಿಲಿ? ಏನಡ್ದು ಮಲ್ಲ ಪಿಲಿ. ಅಂಚೆ ಬಂಡದು ಸೀದಾ ಉಂಟು. ಪೋಂಡ. ಪೋಂಡ. ಕುಡೆತ್ತ ಉಳೈನು, ಕುಡೆತ್ತ ಉಳೈ. ಕುಡೆತ್ತ ಉಳೈ. ನೂರು ಈ ಕಾಡಿಡು ಕುಡೆತ್ತ ಉಳೈ ನೂರ್ನವೇ ಬಿಲಿಕ್ಲು ಉಳೈ. ಓ ಅಂದ. ಕುಡೆತ್ತ ಉಳೈ ನೂರ್ನ. ಬಿಡಿಯಾಣ. ಯಾನೇನ ಅಮ್ಮಗೆ ಹುಟ್ಟಿನ ಅಂದ. ಅಂದ. ಅಂದ ಅಪ್ಪೆ ಬಂತೀರ ಅಂದು ಓದು ಆ ಪಿಲಿತ ಬೀಲೋಡು ಪಟ್ಟದು ಹೋಯ್ತು. ಅಂಚಿಗೆ ಇಂಚಿಗೆ ಅಂಚಿಗೆ ಇಂಚಿಗೆ ಅಂಚಿಗೆ ಇಂಚಿಗೆ. ದಾದವ್ಯ. ವೈತ್ತು ಮಾಡಿ ಬಿದಾಯಿ. ಬಿದಾಯಿ ಬಾರ್ತು ರಮ್ಮು ರಮ್ಮು ರಮ್ಮು. ದಾದವ್ಯ. ಮೂಗಿ ಸರ್ತಿಗೆ. ಪಿಲಿ ಪಿಲಿ. ವೈತ್. ವೈತ್ತು ದಕ್ಕಿಯ ದಾದಾಂಡು. ರಮ್ಮು ರಮ್ಮು ಬಿದ್ದಿದ್ದು ವೈತ್. ವೈತ್ತು ದಕ್ಕಿಯ. ಐಕ ಮಳಾಂಡ ಇಜ್ಜ. ಆ ವಲ್ತಲಾಗ್ತದುಂಡತೆ ಬೂಲ್ಪುಡಿ. ಜನ ಬುಲ್ಪುಂಡ. ಅಂಚೇಕ. ಅವು ಪೆರುಗುಡೆ ಎಲ್ಲಿ ಇಡ್ತು ಮಣ್ಣು ಪೆರುಗುಡೆ ಐನ ಬೀಜಿತೆ. ಎಲ್ಲಿ ಮಲ್ಲೆ. ಕುಮ್ಮದಣ್ಣು ಮಂದಪ್ಪದಣ್ಣು ಪಿಲಿ ಎಲಿ ಅಂಡ ಎಲಿ ಪಿಲಿ ಪಿಲಿತ ಮೆಗಿಯತ್ತ ಎಲಿ ಅನ್ಲ. ಓ ಅಂದ. ಅನನ್. ಆಬಟ್. ಅಂಚ ನನಗುಲ ಏನ ಇನ್ನು ಕೆರಿಯನೋ ಇಂಚಿಗೆ ಒಂದಾಗೊಂಜಿ ಸಿಂಹಗಳು ಉಂಟು. ಎಂಚಿನ? ಸಿಂಹ. ಸಿಂಹ. ಅನನ್. ಸಿಂಹನು ತುಯ್ಯ. ಸಿಂಹನು ತೀಯೆ. ಏನನ್ನು ತೀಯರ ಬುಡ್ಜಿ. ಆಯ್ತು. ಆ ಸಿನಿಮಾ ಸಿಂಹ ಉಂಡತೆ. ಸಿಂಹನು ಎಂಚ ಪಿರಾಡ್ದು ತರೆಕ್ಕ ಹಾಕದಿರುವಂಡ್ರೆ. ಏನು? ಉಲಗ ಜನ ನಮ್ಮಾರಿ. ಏರು? ನಮ್ಮಡ ಕೇನಂದೆ ವೈದಿನ. ಏರು? ಸಂಜೊನ್ನೆ. ಪಿಲಿ ಹಾಕಿದೆ ಆರೆಂಜ್ ಸನ್ಮಾನ ಮಾಡ್ಕೊಡೈತಿನ. ಆರೆಗೆ ಸನ್ಮಾನ ಪಿಲಿ ಮಾಡ್ಕೊಂಡು ಕೆರ್ನಾರ ಆರು. ಆರು ಒಂಜಿ ಸಿಂಹನು ಕೆರ್ನಾರ ಆರೇ. ಆರು. ಸನ್ಮಾನ. ಒಂಜಿ ರಡ್ಡು ಸಿಂಹ ತೂಯಿನಾರ ಎಥೂ ಸಿಂಹ ತೂಯಿನಾರ. ಕೆರ್ತೀರಿ ಬಿರ್ಸೆ. ನಮ್ಮವರೆಲ್ಲ ಬಾರಿ ಬಿರ್ಸೇರು. ಅಣ್ಣ, ಅಣ್ಣ. ಅವು ನಮಗೂ ಖುಷಿ. ಆ. ಸಂತೋಷ. ಅಣ್ಣ. ಅಪ್ಪ ಗಂಡ ಅವೇತು ಮೃಗಕ್ಕೂ ನನ್ನ ಕಿರಿಯ ನಿನ್ನ ಪಾತ್ರೆಗಳು ಮನಸ್ಸಿಗೆ ಸಂತೋಷ ಅಂಡಿ. ಓ. ತುಲಾ. ಓ. ಹೊರ್ತು ಓಡಿ ಬರ್ತೀನಿ. ಅವು ಭಾಸ್ಕರನ್ನೇ ನೆತ್ತಿಡುಕೊಳ್ಳುದೇರು. ಹೊಗೆದ ದೇವರು ನಿಂತಿಡಿದೋ ಚಂದುಳ್ಳೇರಿ ಅವೆಂಚಿನ ಹೊರಗೆ ಬಾಗುವ ಸಮಯದೇ. ಓ. ಹೊರಗೆ ಬಾಗುವನೆಂದ ಸಮಯದೇ ಕರೆದಲ ಜನದಂಗಿಯಲ್ಲಿಗೆ ತೆರಳಿದರು ಮಾರ್ಬಲದಗಿತು, ತೆರಳಿದರು ಮಾರ್ಬಲದಗಿತು ಹರುಷದೊಳಗೆ. ದಾದಾಗೆ. ಹೊರಗೆ. ಅಯ್ಯ ಅರಸ, ಮಧ್ಯಾಹ್ನದ ಪೊರ್ತಾ ಹಿಡಿದಾದ್ರ ಮುಟ್ಪನೆ ಕೈತಲ್ಪ ಜಮದಗ್ನಿ ಮಹರ್ಷಿಗಳ ಆಶ್ರಮ ಉಂಡು. ನಿಗಲು ಮಾತಾರಲ್ಲ ಹಡೆ ಬರುಡಿಗೆ ಮುನಿಕ್ಕಲ್ಲ ಅಪ್ಪಣೆ ಅದನ್ನೇ. ಇಂದು ಏಪದ ಓಟದ ಪ್ರಚಾರ? ದಾದವ್ಯ. ಓಟದ ಪ್ರಚಾರ. ಓಟದ ಪ್ರಚಾರಕ್ಕೆ ಒಟ್ಟು ಅವೇ ಓಟು. ಒಟ್ಟು ಅಂಡ ಭಿರನಮಾನಿ ನಮ್ಮಟಲ್ಲಿ ಎತ್ತದ ಬಂಡನೆ ಕೈ ತಲ್ಲ ಜಮದಗ್ನಿ ಮಹರ್ಷಿಗಳನ್ನ ಆಶ್ರಮ ಉಂಟು. ಮಾರುತಿನ. ಆ ಪುಣ್ಯಾತ್ಮರನ್ನ ಸಂದರ್ಶನ ಮಂತರಿಂದ ಅಣ್ಣ ನಮಕ್ ಎಡ್ಡೆ. ನಮ್ಮ ಎಲ್ಲ ಎಲ್ಲ ಬಡಾತು ಮುಖ್ಯರೇ ಎಲ್ಲ ಹೋಯ್. ಅವ್ವಂತಿ ನಾಳೆ ಬಂಡ ನಮ್ಮ ಅರಮನೆಗೆ ಬಿದ್ದಡ್ನಕ್ಲಿ ಈ ಪೊರ್ತುಡು ಮುಟ್ಟಟೆ ಉಂಡು ಅಂಡ ಆರು ಕೋಪಿಷ್ಟಿ ನಮ್ಮ ಪೊಯ್ಜಿಯಿಂದ ಅಂಡ ಆರೆ ಕಿಸುರುವರು ಆರನ ಆಶೀರ್ವಾದ ಮುಖ್ಯ ಸಂತೋಷಡು ಆಡೆ ಮುಟ್ಟ ಪೋಯಿ. ಅರಮನೈದುದ ಕಾಣೋ ಕಾಣುತ್ತಾ ಋಷಿವರಿಯ ಹರುಷದಿಂದಲಗಿ ಬಂದು ಕರೆದೊಯ್ದು ಧರ್ಮಾಸನವನು ಇತ್ತು ಬಂದಿಸಿ ಕರೆದಾದುದೆನ್ನುತ್ತಾರೆ ಅರಸ. ಸ್ವಾಮಿ, ದುಂಬತ್ತ ಈರ್ನ ಪಾದಗು ಸುಳ್ಮೇಲು. ದೇವರೆಡ್ಡೆ ಮಲ್ಪಡು. ಜಮದ ಜಮಖಂಡಿ ಮಾರುತಿನ ಮಾರುತಿ. ದಾದಯವು. ಜಮದಗ್ನಿ ಮಹರ್ಷಿ ಪಣ್ಣೇರ ತೀರ್ದಿನ ಸ್ವಾಮಿ ಪಡತೆ ಕಾರ ಬತ್ತೇನೆ ಯಾವ ಮಾರುತಿ ಯಾವ ಅಂತ? ಕೊಟ್ಟು ಕೊಡ್ಸಿ. ಅಯ್ಯ. ಸ್ವಾಮಿ. ಕೈ ಮುಗಿಯೋಂಡೆ. ದೇವರೆಡ್ಡೆ ಮಲ್ಪಡು. ದೇವರೇ ಡ್ಯಾಲ್ ಪಾಡಂದು ಎಂಕ್ಲ ಅನ್ಪುದು. ಸ್ವಾಮಿ. ಇಚ್ಚಿನಟ್ಟೆಡ್ಡೆ ಮಲ್ ಆ, ಎನ್ನ ಆಶ್ರಮದ ಆ, ದಾದಿಡು ಆ, ಅವೇತೋ ಜನಕ್ಲು ಬತ್ತಿರು ಪನ್ಪಿನಂಚಿನ ವಿಚಾರನು ಎನ್ನಕ್ಲು ಬಂಡಿರು. ಅದು. ಏರೋ ಆತುಪೊಡು ಎನ್ನ ಆತ್ಮೀಯರೋ ದಾನೋ ಪನ್ಪಿನಂಚಿನ ವಿಚಾರನು ತೆರಿದು ಆ, ಇದೇ ಮುಟ್ಟ ಬರಡು ಎಂದು ಏನ. ಸ್ವಾಮಿ, ಈರ್ನೊಂಜಿ ತಪ್ಪುಂಡು ಸ್ವಾಮಿ. ದಾದವು. ನಿಮಗೆ ಖಂಡನೆ ಹಿಡಿದು ಬೇಟೆ ಬೇಟೆ. ಇದು ಅವಂಚನೆ ಮುಳ್ಪಂಕಲ ಅಂಚನೆ ಆ, ಭಕ್ತರು ಈರೆನ್ನು ತೂನಗ ಆ. ಸ್ವಾಮಿ. ಒಂಜಿ ಮಲ್ಲ ಜನತಲೆಕ ತೋಜೊಂತುಲ್ಲ. ಸ್ವಾಮಿ. ಈರ್ನ ದುತ್ತ ಇದ್ದ ತೂನಡ. ಸ್ವಾಮಿ, ಯಾನು ಮಹಿಷ್ಪತಿ ನಗರದ ಅರಸು ಕಾರ್ತವೀರ್ಯಾರ್ಜುನಿ. ಓಹೋ. ಎನ್ನಕಲ್ಲ ಪಾತ್ರರುನು ಕೇಳದು ಬೋಟೆಗಾದ ಬತ್ತೆ ಈರ್ನಕಲು ಬಂಡರು ಜಮದಗ್ನಿ ಮಹರ್ಷಿಗಳ ಪುಣ್ಯಾಶ್ರಮಗಳು ಉಂಡು. ಸ್ವಾಮಿ, ಈರ್ನ ಪಾದಗೂ ಅಡ್ಡಬೂರುಂಡು. ಐದಾರ ಎಂಕಳಗೆ ಈರಿ ಆಶೀರ್ವಾದ ಕೊರಿಯರಿಂದ ಎಂಕಳ ಎಂಕಳ ಅರಂಪನೆಗೆ ಪಾರ ಅಪ್ಪನಿಗೆ ರೋಡು ಸ್ವಾಮಿ, ಅಪ್ಪನಿಗೆ. ಅಯ್ಯ. ಓ ಹೋಯತ್ತ. ಪೊಯ್ ಪೊಯ್ ಪೊಯ್. ಒಂದೇ ಉಂತುಲೆ. ದಾದ. ಯಥೋ. ಬುಡಿದಾಗಿಳಯ್ಯ ಪೇಟೆಗೆನುದಯ್ಯ ಉನಗೆ ಬಂದಿಗಾಗವನು ಬದಿಯನುದಯ್ಯ ಒನಗೆ ಬಂದಿಗಿರು ಎನ್ನುವುದ. ಸ್ವಾಮಿ, ಈರ್ನ ಭಕ್ತರುಡು ಮನಸ್ಸಿಗೆ ಸಂತೋಷ ಗೃಹಸ್ಥೆ ಮನ್ಪುಡಂಚಿನ ಸತ್ಕಾರನು ಇರುವಂತರು. ನಾನು ಬತ್ತಿನ ವಿಚಾರಣು ಪಂಡೆ. ಬಾ. ಅರಂತನಿಗೆ ಪಾರ ಇರು ಅಪ್ಪಣೆ ಕೊರಡು ಸ್ವಾಮಿ. ಅಯ್ಯ. ಓ. ಬೋಂಟಿಗೆ ಬತ್ತಿನಕ್ಲು ನಿಕ್ಲು. ಅಂದೆ. ಅವ್ವೇತೋ ಸಮಯ ಈ ಕಾಡಿಡಿತ್ತು ನಕ್ಲು ನಿಕ್ಲು. ಅಂದೆ. ಆಯಾಸ ತುಪ್ಪಡು, ಬಡವ ತುಪ್ಪಡು, ಮಿತ್ತು ತುಲೆ. ಸೂರ್ಯ ನೆತ್ತಿಗೆ ಬತ್ತರಂಚಿನ ಪೊರ್ತು. ಅಂದೆ. ಈ ಪೊರ್ತುಡು ನಿಕ್ಲು ಮುಲ್ಪ. ನಾನು ಪೊರ್ತಾಂಡೆ ಎಂಕು ನೇರಾಗುದು. ಪೊರ್ತು ಆಯರ ಬಲ್ಲಿಂದೆ ಬಣ್ಣಿನ. ಅಣ್ಣ ಎಂಕ್ಲು ಪೋಯ್ತು. ಸರಿಯಾಯಿನ ಪೊರ್ತು ಉಂದು. ಅಂಚ ಎಂಕಲ್ನ ಆಶ್ರಮಡು ಎಂಕಲ ಕೊರ್ಪುನಂಚಿನ ಆತಿಥ್ಯನು ಸ್ವೀಕಾರ ಮಲ್ಪಡು. ಯಥೋಚಿತವರ ಕೊರ್ಪುನಂಚಿನ ಭೋಜನ ಸ್ವೀಕಾರ ಮಲ್ಪಡು, ಅವೆಡ್ದು ಬುಕ್ಕ ಪೋಡು ಮನ್ಪಿನನ್ನ ಕೇಳಿ. ಸ್ವಾಮಿ, ಈರ ತೆರಿನಾರು ಎನ್ನ ಈ ಜಣಕ್ಕುಲೇನ ತುಯ್ಯರ ಸಾವಿರ ಸಾವಿರ ಜಣಕ್ಕುಳು ಎಂಕಲ್ನಕಲು ನೀರು. ಸ್ವಾಮಿ, ಈರು ಈ ಋಷಿವರ್ ಈರು ಯಾನು ಈರ್ನಲ್ಪ ಒಣಸುವಂತೆ ಅಂದ ಅಣ್ಣ. ಈರೆಗೆ ಕೊರಿಯರ ಐದಿಂದ ಅಂಡ ಈರ ಯೋಗ್ಯತೆಗೆ ಕುಂದು. ಸ್ವಾಮಿ, ಅಪಚಾರ ಬರ್ಚಿ. ಎಂಕ್ಲೇನು ಈತ ಜನ ಉಳ್ಳ ಒಲ್ತು ಕೊರ್ಪುಣ. ಸ್ವಾಮಿ, ಎಂಕ್ಲ ಪಾರ ಅನುಮತಿ ಕೊರಲೆ ಬಂಗಾವಿ. ಓ ಅರಸ, ಕಾಲ ಬೇಜಾರು ಮಲ್ಪಡ. ಇರುದು ನಿನ್ನಯ ಗುಡಿ ಸಹಿತ ಇದ್ದರು. ಕಾಲ ಬೇಜಾರು. ಇರುವುದು ನಿನ್ನಯ ಗುಡಿ ದಕ್ಷಿಣ. ಏನು? ಪರಿವಾರ ಸಹಿತ ಇದ್ದರೆ ಗದ ಬೇಗ ತಾತವ ಮುಗಿಸಿ ಬಾರೆಯ. ಇರಿದು ನಿನ್ನಯ ಗೂಡಿ. ಓ ಅರಸ. ಸ್ವಾಮಿ. ನಿನ್ನೊಟ್ಟಗ ಮೊಗ್ಲು ಮಾತೆರ್ಲ ಉಳ್ಳರು ಪನ್ಪಿನಂಚಿನ ಒಂಜಿ ಚಿಂತೆ ನಿನಡ ಉಂಡು. ಅಂದು ಸ್ವಾಮಿ. ಈತು ಜನಕ್ಕೂ ಈ ಆಶ್ರಮದ ವನಸದ ವ್ಯವಸ್ಥೆ ಎಂಚ, ಆ ಬಗ್ಗೆ ನಿಕ್ಕ ದಾಲ ಚಿಂತೆ ಬುಡ್ಚಿ. ಕೈ ತಲ್ಪನೆ ತುದೆ ಉಂಡು. ಪೋತೆ ಮೀತ ಬಲೆ ಅವೆಡ್ದ ಬುಕ್ಕ ಭೋಜನದ ವ್ಯವಸ್ಥೆ ಯಾನು ಮಲ್ಪುವೆ. ದಣಿಕುಲು ಕೇಳಿ ಪೊಕ್ಕಡ ತೀರ್ ನಾವು ತರ್ಟಿದ ಇಲ್ಲ ತಾ. ತರ್ಟಿದ ಇಲ್ಲ. ಏ, ತಟ್ಟಿದ ಇಲ್ಲ. ತಟ್ಟಿದ ಇಲ್ಲ. ಹಾ, ಅವೇ ತಟ್ಟಿದ. ಇರತ್ತ ಎಲ್ಲಿ? ಹಾ. ಅತ ಆ ಬಗ್ಗೆ ನಿಕ್ಕ ಚಿಂತೆ ಬುಡ್ಚಿ. ಸ್ವಾಮಿ, ಅಕ್ಕಡೆ ಪೆರಿಯಂದನ ಅಕ್ಕಡೆ ದಾನ್ನ ಊರನೆ ಪಂಡೆರಂದು ಗೊತ್ತಲ್ಲ. ತಣುಕುಲು ಬೇಜಾರ ಮನ್ಪೇರ ಬಲ್ಲಿ. ಈರ್ನ ಪಾತೆರಗು ಅತ್ತಂದು ಪನ್ಪುಜೆ ಎಂಕಲ ಆ ನರ್ಮದಾ ತುದಟ್ಟ ಮೀತ ಮೀತ ಬಲೆ, ಮೀತ ಬಲೆ. ಬಲ.